चल चंपा चल पैदल पैदल एक नंबर बगान पे तारारा तारारा। ಹಾಯ್ ನಮಸ್ತೆ ಮಾತ್ರೆಗಳ ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನೆಲ್. ಸೊ ಕಾಂಡ ಲಕ್ಕದು ಒಂಜಿ ತಕ್ಕನ ಚಾ ಪರ್ಜಿನ ನಮಕ್ ಕಾಪುಜಿ ನಿಜ ಪರೋಡ ನಮಕ್ ನಿದ್ರೆ ಹೆಚ್ಚಿನಕ್ಲೆಗೆ ನಿದ್ರೆ ಲಕ್ನೊಟ್ಟಿಗೆ ಪರೋಡು ದಿನಟ್ಟು 25 ಸರ್ತಿ ಚಾ ಪರೊಂದೇ ಇಪ್ಪು ನಕ್ಲ ಇಪ್ಪರು ಹೊರ ಪರ್ಪು ನಕ್ಲು ಇಪ್ಪರು ಬುಕ್ಕ ಚಾನೇ ಪರಂದು ನಕ್ಲು ಇಪ್ಪರು ಆಂಡ ಚಾ ಪನ್ಪಿನವು ನಮ್ಮ ಒಂಜಿ ಜೀವನಡು ನಮ್ಮ ಬದುಕಡು ಭಾರಿ ಮಲ್ಲ ಒಂಜಿ ಪುದರ್ದಿತ್ತಂದು ನಾವು ಬುಕ್ಕ ನಮಕ್ ಇಲ್ಲಡು ಬೋಡೆ ಬೋಡು ಅಂಚೆ ಇಪ್ಪುನಾಗ ಈ ಚಾತ ನಮ್ಮ ತೋಟ ನಮ್ಮ ಯಾನಿ ತ್ರಿಪುರಾಡು ತೋಚ್ಪ ಬಂದಿಲ್ಲ ಯಾನು ಅಸ್ಸಾಮ್ಡು ಮಸ್ತ್ ತಿರುಗಿದೆ ಆಂಡ ಎಂಕ್ ಅಸ್ಸಾಮ್ಡು ಆತೊಂಜಿ ಬೆಸ್ಟ್ ಪಂದೆ ಎಂಕ್ ಒಲ್ಪಲ ಅಂಚಿನ ಒಂಜಿ ಲೊಕೇಶನ್ ಎಂಕ್ ಒಂಜಿ ಆತೆಡ್ಡು ಚಾತ ಒಂಜಿ ತೋಟ ತಿಕ್ಕದಿಜ್ಜಿ ಆಂಡ ತ್ರಿಪುರಾಡು ಕುಮಾರ್ಘಾಟ್ ಪನ್ಪಿನ ಅಂಚಿನ ಜಾಗಡ್ ಏತು ಶೋಕ್ ಪಂಡ ಒಂಜಿ ನಮ್ಮ ಒಂಜಿ ಗುಡ್ಡೆಡ್ ಇಂಚ ಮಿತ್ತು ಬತ್ತ ತಿರ್ತು ಬತ್ತ ಅಂಚಿನ ಒಂಜಿ ಆತ್ ಶೋಕದ ಒಂಜಿ ಜಾಗ ಅಂದು ಕೋಡ ಯಾನು ಬಯ್ಯಾಡ್ ಮುಲ್ಪ ಇಂಚನೆ ತಿರ್ಗ್ಯಾರನ್ನು ಬತ್ತಿಪ್ಪುನಾಗ ಯಾನಂದು ಅಂಚ ಇನ್ನು ಕಾಂಡೆ ಆಯ್ನತ್ ಬೇಗ ವೀಡಿಯೋ ಮಲ್ಪ ಇತ್ತ ಜಸ್ಟ್ ಆತಿನಿ ಬಂಡ 7 ಗಂಟೆ ಆತಂಡೆ 7 ಗಂಟೆಗೆ ಈತ್ ಪೂರ ಬೊಲಿಕ್ಕಿರು ಉಂಡು ಮುಲ್ಪ ಎಂಕ್ಲು ಚಾದ ತೋಟಕ್ಕೆ ಬನ್ನಾಗ ಎಂಕ್ಲೆಗೆ ಒಂಜಿ ಟೊಪ್ಪಿ ತೋಜಿನ ಅಲ್ಪ ಬರಿಟ್ ಬನ್ನಾಗ ಎಂಕ್ಲು ಬುಕ್ಕ ಇನ್ಯ ಬುಕ್ಕ ದೆತ್ತೋನ್ಗ ಅಂದೆ. ಸೊ ಇತ್ತ ಆ ಒಂಜಿ ಟೊಪ್ಪಿ ಎಂಕ್ಲು ಇತ್ತ ಪಿರ ದತ್ತೊಂದು ಬರ್ರಗೆ ಪೋಂದುಲ್ಲ ಅವು ಸ್ಪೆಷಲ್ ದಾದ ಪಂಡ ಆ ಟೊಪ್ಪಿದ ಆಯ್ತು ಒಂಜಿ ಎಡ್ಡೆ ಒಂಜಿ ಸ್ಟೋರಿ ಉಂಡು ಬುಕ್ಕ ಆಯ್ತು ಒಂಜಿ ಎಡ್ಡೆ ಹಿಸ್ಟ್ರಿ ಉಂಡು. ಸೊ ಅವಿನಿತ್ಯ ನಿಕ್ಲೆಗೆ ತೋಚ್ಪಾವೆ ಆ ಟೊಪ್ಪಿ ಮೂಲೆ ಉಂಡು ಏರ್ಲ ಕೊನೊಂದು ಪೋತಿಜೇರಿಂದೆ ಮುಲ್ಪನೆ ಉಂಡು ಟೊಪ್ಪಿ. ಸೊ ನಿಕ್ಲು ತೂಲೆ ಮುಲ್ಪ ಒಂಜಿ ಉಂಡು ಒಂದುವೆ ओ भाई इसको मुझे पहना दो ना मुझे पहना दो कैसे ओ ओ ओ ठीक कहाँ से ले अच्छा हो गया थैंक यू ಸುಮಾರು ನಿಕ್ಕಲು ಫೋಟೋ ತೂದಿಪ್ಪಾರು ವೀಡಿಯೋಸ್ ಮಾತ್ರ ತೂದಿಪ್ಪಾರು ನಾರ್ತ್ ಈಸ್ಟ್ ಪನ್ನಾಗ ಈ ಒಂದು ಪರ್ಟಿಕ್ಯುಲರ್ ಟೊಪ್ಪಿದಲ್ಲ ನಿಕ್ಕಲು ತೂದಿಪ್ಪಾರು ಯಾನಂದೇನೆ ಈ ಕಡೆ ನಾಡೊಂದು ಬತ್ತಂತೀನಿ ಮುಲ್ಪೈತೆ ತಿಕ್ಕಂಡು ಒಂದು ಆ್ಯಕ್ಚುಲಿ ಜಾಸ್ತಿ ಸಿಂಪಲ್ ಒಂದು ದಾಲಜ್ಜಿ ನಮ್ಮಲ್ಲ ಒಂದು ಮಸ್ತ್ ಸಿಂಪಲ್ ಒಂದು ನೆಟ್ಟದು ದಾಲಜ್ಜಿ ಒಂದು ಬೆದರ್ದ ನೆಟ್ ಹಾಕ್ಲಿ ಇಂಚ ಇಂಜಿ ಟೊಪ್ಪಿದಲ್ಲ ಕಮಲ್ಪರ್ ನಿಕ್ಕಲು ತೂಂಡ ನೆಟ್ಟು ಕೊಂಚ ಇಂಚ ಒಂಜಿ ಬಲ್ಲುಲ ಉಂಟು ಆತೆ. ಸೊ ಒಂದು ದಾಯಿಗೆ ಪಂಡ ದೊಂಬು ಬರ್ಸ ಪುರ ಬನ್ನಾಗ ಮುಕ್ಕಲೊಂದಿನ ತರಕದಿ ಒಂದು ಬೇಲೆ ಮಲ್ಪರು ಒಂದು ಕಾಳಿ ಚಾದ ತೋಟಡತ್ತು ಅಕ್ಲ ಕಂಡಾಡ ಬೇಲೆ ಮಲ್ಪನಾಡಲ್ಲ ಇಂದೇನು ಅಕ್ಲಿ ಗಲಸ್ವೇರು ಮಸ್ತ್ ಗಲಸ್ವೇರು ಇಂದು ನಮ್ಮ ನೆತ್ತ ಒಂಜಿ ಇಂದು ಒಲ್ತು ಬತ್ತಂಡು ಇಂಚ ಬತ್ತಂಡು ಪನ್ನಾಗ ಈ ಜಾಸ್ತಿ ನಿಕ್ಲು ತೂಪುಂಡು ನಾರ್ತ್ ಈಸ್ಟಡ್ ನಮ್ಮ ಈ ಅಸ್ಸಾಂ ತ್ರಿಪುರ ಮೇಘಾಲಯ ದುವೆ ಸ್ಟೇಟ್ ನಮ್ಮ ಜಾಸ್ತಿ ತೂಪ ದಾಯ ಪಂಡ ಅಕ್ಲು ಮಂಗೋಲೈಟ್ಸ್ ಇಂಡಿಯಾಗೆ ಬಂದಾಗ ಅಕ್ಲು ಈ ಟೊಪ್ಪಿನ ಒಟ್ಟಿ ಕನತ್ತೇರಿ ಪಂಡ ಅಕ್ಲ ಜನಾಂಗ ನಮ್ಮ ಮಂಗೋಲೈಡ್ ಪನ್ಪ ನಮ್ಮ ಇಂಚ ಕಾಕೋಸೈಟ್ಸ್ ಅಸ್ಟ್ರೋಲೈಟ್ಸ್ ನಮ್ಮ ತೋಲ್ದಾರ ಆಯ್ತು ಅಕ್ಲು ಮಂಗೋಲೈಟ್ಸ್ ಪನ್ಪ ಅಕ್ಲು ಮತ್ತು ಈ ನಿಕ್ಲಿ ತೂದಿಪ್ಪರು ಕೊರಿಯಾ ಮಂಗೋಲಿಯಾ ಚೈನಾ ಈ ಸೈಡ್ ಮಾತ್ರ ಅಕ್ಲು ಅಪ್ಪಗ ಮಸ್ತ್ 2000 3000 4000 ವರ್ಷದ ದುಂಬು ಬತ್ತಿನಕ್ಲು ಈ ಟೊಪ್ಪಿನ ಅಕ್ಲು ಕನ ಇದ್ದೀರಿ ಇದೇನು ಅಸ್ಸಾಮಿ ಭಾಷೆಡ್ ಜಾಪಿ ಪನ್ಪೇರು ಅಂಚನೆ ಮುಲ್ಪದ ಲೋಕಲ್ ಭಾಷೆಡ್ ಟೊಪ್ಪಿ ಛಾತ ಇಂಚ ಬತ್ತ ಅಕ್ಲನ ಭಾಷೆಡ್ ಪನ್ಪೇರು. ಕಾಫಿ ಪಂಡ ನಮ್ಮ ಕರ್ನಾಟಕ ಭಾರಿ ಫೇಮಸ್ ನಮ್ಮನೆ ಕೈತಲ್ದ ಮಡಿಕೇರಿ ಚಿಕ್ಕಮಗಳೂರು ಆ ಊರುಡು ಮಾತ್ರ ನಮ್ಮ ಜಾಸ್ತಿ ಕಾಫಿನ ತೂತ ಕಾಫಿದ ತೋಟ ಮತ್ತು ತೂತ ಎಡ್ಡೆ ಮುಂಚಿ ಬುಕ್ಕ ನಮ್ಮ ಅದು ಬರ್ಪುಂಡು ನಮ್ಮ ಒಂಜಿ ಫ್ರೂಟ್ ಉಂಡತ ಆಯ್ತಾ ಪುದರೆಂಚಿನಪ್ಪ ಅವಕಾಡೋ ಪನ್ಪೇರು ಆ ಫ್ರೂಟ್ ಐತೊಟ್ಟಿಗೆ ಕಾಫಿಲ ಜಾಸ್ತಿ ನಮ್ಮ ಚಿಕ್ಕಮಗಳೂರು ಕೊಡಗು ಸೈಡ್ ಆಂಡ ಚಾ ಅಂದು ಬಂದಾಗ ನಮಕ್ ನೆನಪಾಪನಿ ಅಸ್ಸಾಂ ತ್ರಿಪುರ ಡಾರ್ಜಿಲಿಂಗ್ ಅಂಡ ವೆಸ್ಟ್ ಬೆಂಗಾಲ್ ಈ ರೀಜನ್ ಮಾತ್ರ ನಮಗೆ ಜಾಸ್ತಿ ನೆನಪಾಪನು. ಸೊ ನಮ್ಮ ಕಾಫಿನ ಆಯ್ತಾ ಬಿತ್ತಡು ಮಲ್ಪುವ ಆಯ್ತಾ ಬೀಜಡು ಮಲ್ಪುವ ಆಂಡ ನಮ್ಮ ಟೀ ಎಂಜಿನ ಉಂಡು ಅಥವಾ ನಮ್ಮ ಚಾ ಮಲ್ಪಿನಿ ಈ ಒಂಜಿ ಇರೆಟ್ಟು ನಿಕ್ಲು ತೂವೊಳ್ಳಿ ಈ ಒಂಜಿ ಇರೆ ಎಂಚಿನ ಉಂಡು ಇಂದೇನು ಅಕ್ಕಲು ಕೊಯ್ಪೇರು ಕೆಲವರು ಕೊಯ್ಪೇರು ಬುಕ್ಕ ಕೆಲವರು ಎಂಜಿನ ಮಲ್ಪರು ಇಂಚ ಎಗಿತದೆ ಪುನಃ ಉಂಡು ಆಯ್ಕೆ ಮಲ್ಲ ಬಟ್ಟಿದೆಲ್ಲ ಕೈಪುಂಡು ಪಿರಾವುಡು ನಿಕ್ಲು ತೂದಿಪ್ಪರು ಮತ್ತು ಇಂಚ ಪಡ ಒಂದಿಪ್ಪರು ಅಕ್ಲಿಗೆ ಎಡ್ಡೆ ಅಭ್ಯಾಸ ಇಪ್ಪು ನಮ್ಮ ಮಂಜಿ ಪಾಡ್ನ ತಿರ್ತು ಬರುಂಡಿತ್ತು ಅಕ್ಲಿಗೆ ಎಡ್ಡೆ ಅಭ್ಯಾಸ ಉಂಡು ಅಂಚದ ಅಕ್ಲಿ ಮಲ್ಪರು ಏಪಲ ಬೇಲೆ ಮಲ್ಪನ ಅಕ್ಲಿಗೆ ಬಂಗಾತು ಅಂಚನೆ ನೆತ್ತ ಕೆಲವರು ಮತ್ತೆ ಮುಲ್ಪದ ಉಂಡ ಈ ಪರ್ಟಿಕ್ಯುಲರ್ ನೆಟ್ಟು ನಿಕ್ಲು ತೂಂಡು ಅದನ್ನು ಕಡ್ತದೆ ಇಂಚ ಕತ್ತಿನ ಇಂಚ ಕಡ್ತದ ಕೊನಪಿನಿ ಮುಕ್ಕಳು
ಈ ಹಿರೇನು ಮಾತಾಗಲು ಒಂಜಿ ಫ್ಯಾಕ್ಟ್ರಿ ಇಪ್ಪುಂಡು ಮುಲ್ಪನೆ ಕೈತಲ್ ಫ್ಯಾಕ್ಟ್ರಿ ಡಾಕುಲು ಐನ್ ಅಡೆ ಕೊನೊಂದು ಪೋಪೇರು ಅವು ಎಡ್ಡೆ ವಾಷಿಂಗ್ ಆದ ಬುಕ್ಕ ಐನ್ ಬುಕ್ಕ ಹಾಕಲು ಎಲ್ಲೆಲ್ಲ ಪೀಸ್ ಮಲ್ಪೇರು ಪೀಸ್ ಮಲ್ತದ ಬುಕ್ಕ ಅವು ಬುಕ್ಕ ಕೆಲವು ಪ್ರೊಸೆಸಿಂಗ್ ಮಾತಾದು ಅವು ಪೊಡಿ ಆಪುಂಡು ಪೊಡಿ ಆದ ಬುಕ್ಕ ಏನತ್ತ ಚಾತ ಪೊಡಿ ತಿಕ್ಕೊಂಡು ಚಾತ ಪೊಡಿ ತಿಕ್ಕು ನಮ್ಮ ಕೊನೊಂದು ಪೋಯಿ ಆಪುಜಿ ಅಲ್ಪ ಗ್ರೇಡಿಂಗ್ ಆಪುಂಡು ಎ ಗ್ರೇಡ್ ಬಿ ಗ್ರೇಡ್ ಸಿ ಗ್ರೇಡ್ ಪಂದು ಐಟಲ್ಲ ಜಾಸ್ತಿ ಗ್ರೇಡ್ ಆಪುಂಡು ಬುಕ್ಕ ಐಟ್ ಕೆಲವು ಮಲ್ಲ ಮಲ್ಲ ಕಣ್ಣದ ಪೊಡಿ ಬುಕ್ಕ ಎಲ್ಲೆಲ್ಲೇ ಕಣ್ಣದ ಪೊಡಿ ಅವಳು ಆಪುಂಡು ಪೂರ ಬುಕ್ಕ ನಮ್ಮ ಒಂಜಿ ಅರ್ಥ ಮಾಡ್ತೇವೆ ನೋಡು ನಮ್ಮ ಪನ್ಪ ಅಸ್ಸಾಂದ ಟೀ ಬೆಸ್ಟ್ ಡಾರ್ಜಿಲಿಂಗ್ ಟೀ ಬೆಸ್ಟ್ ಅವಕನಲ್ಲ ಎಂದಕನಲ್ಲ ಬಟ್ ಐಟ್ ಬೆಸ್ಟ್ ಗ್ರೇಡ್ ಏಪಲ ಪೋಪಿನಿ ಫಾರಿನ್ ಕಂಟ್ರೀಸಿಗೆ ಅವು ಮುಲ್ಪಡ್ದು ಎಕ್ಸ್ಪೋರ್ಟ್ ಆಪುಂಡು ಅವು ಬೆಸ್ಟ್ ಕ್ವಾಲಿಟಿ ಮಾತ್ರ ಪೋಪಿನಿ ಬುಕ್ಕ ನಮಕ್ ಐಟ್ ಕೆಲವು ಲೋ ಗ್ರೇಡ್ ಆಯ್ನವು ನಮಕ್ ತಿಕ್ಕೊಂಡು ನಮ್ಮ ಮತ್ತು ಚಾತ ಪೊಡಿ ಇಂಜಿನ ಮಾತ ಉಂಡು ನಮ್ಮ ಇಟ್ ಈಸ್ ನಾಟ್ ಅ ಹೈ ಸ್ಟ್ಯಾಂಡರ್ಡ್ ನಮ್ಮ ದೆತ್ತೊಂದು ಇಜ್ಜ ನಮ್ಮ ಲೋ ಗ್ರೇಡ್ದನೆ ನಮ್ಮ ಯೂಸ್ ಮಾಡ್ತೊಂದು ಇಪ್ಪುಂಡು ಸೊ ಅಂಚಾದ ಕಾಂಡಲ ಅಕ್ಕನಾಗ ಚಾಯ್ಜಿಂದ ಆಪುಜಿ ಪನ್ಪನಕ್ಲು ನಿಕ್ಲು ನಮ್ಮ ಇದನ್ನು ತೆರಿಯೋನು ಆಪುಂಡು ನಮ್ಮ ಭಾರತ ದೇಶವು ಕೊನತಿನಕ್ಲು ಬ್ರಿಟಿಷರು ನಿಜವಾದ ನೆಕ್ಕದುಂಪು ನಮ್ಮ ಕಷಾಯ ಮಲ್ತೊಂದಿತ್ತ ಅವು ಮಲ್ತೊಂದಿತ್ತ ಅಂಡ ಬ್ರಿಟಿಷರು ಬಂದಾಗ ಅಕ್ಕುಲು ದಾದ ಮಲ್ತಿರು ಪಂಡ ಚಾನ್ ಇಡೆಗೆ ಇಂಟ್ರೊಡ್ಯೂಸ್ ಮಲ್ತಿರು ಅಕ್ಕಲು ಶುರು ಇಂಟ್ರೊಡ್ಯೂಸ್ ಮಲ್ತೀನಿ ನಮ್ಮ ಈ ನಾರ್ತ್ ಈಸ್ಟರ್ನ್ ಸ್ಟೇಟ್ಸ್ಗೆ ಮುಲ್ಪ ನಾರ್ತ್ ಈಸ್ಟರ್ನ್ ಸ್ಟೇಟ್ಸ್ ಹೋಗಿ ಮಾತಾಡು ಅಸ್ಸಾಂ ತ್ರಿಪುರ ಮೇಘಾಲಯ ಇಂಚಿಗೆ ಅಕ್ಕಲು ದುಂಬು ಇಂಟ್ರೊಡ್ಯೂಸ್ ಮಲ್ತೀನಿ ಮುಲ್ಪ ಇಂಟ್ರೊಡ್ಯೂಸ್ ಮಲ್ತಿದ ಬುಕ್ಕ ಮುಲ್ಪ ದಾದಾಗ್ಲಿಕ್ಕೆ ಸಮಸ್ಯೆ ಅನ್ಪಂಡ ಮುಲ್ಪ ಬೇಲೇರು ಮಲ್ಪುನು ಒಂದು ಅಂಡು ಅಪ್ಪಾಗ ಅಕ್ಕಲು ಕನತಿನ ಏನೇನು ಪಂಡ ಛತ್ತೀಸ್ಗಢ ಬಿಹಾರ್ ಬುಕ್ಕ ನಮ್ಮ ಜಾರ್ಖಂಡ್ ಡಿಪ್ಪುನಂಚಿನ ಕೆಲವು ಟ್ರೈಬ್ಸ್ ನಿಡೆ ಕೊನತ್ತೇರು ಮುಲ್ಪ ಬೇಲೆ ಮಲ್ಪೆರೆಗು ಮುಲ್ಪದಕ್ಲು ಕಾಸಾರ್ ಡಿಸ್ಟ್ರಿಕ್ಟ್ ಪಂಡ್ದು ಅಸ್ಸಾಂಡು ಕಾಸಾರ್ ಡಿಸ್ಟ್ರಿಕ್ಟ್ ಅಲ್ಪ ಶುರುಕಕ್ಲು ಇಂಟ್ರೊಡ್ಯೂಸ್ ಮಲ್ದಿನಿ ಅಲ್ಪ ಮತ್ತು ಇಂಚ ಬೇಲೆ ಶುರು ಮಲ್ಪನಾಗ ಅಲ್ಪಡ್ದು ಎಂಪ್ಲಾಯೀಸ್ ಕೊನತ್ತೇರು ಬುಕ್ಕ ಅಕುಲು ಬುಕ್ಕ ಅಸ್ಸಾಂದ ಒಂಜಿ ಮೇಜರ್ ಟ್ರೈಬ್ ಮುಲ್ಪದ ಒಂಜಿ ಮೇಜರ್ ಕಮ್ಯುನಿಟಿ ಆಯ್ರು ಒಂದು ಆತಿನಿ ಪಂಡ ಒಂದು ಸಾವಿರದ ಎಣ್ಮನೂರು ಇಸಬಿಡು ಅದು ಬುಕ್ಕ 1900 ಆ ಟೈಮ್ಡು ಆತಿನ ಒಂದು ಅವರದ್ದು ಬುಕ್ ಅಕ್ಲು ಮುಲ್ಪದ ಒಂದು ಮೇನ್ ಕಮ್ಯುನಿಟಿ ಯಾರು ಅಂಚನೆ ತ್ರಿಪುರಾಡ್ಲ ಅಂಚನೆ ಅಕ್ಲು ಒಂದು ಎಡ್ಡೆ ಪಾಪ್ಯುಲೇಷನ್ ಉಂಡು ಮುಲ್ಪಲ ಅಕ್ಲು ಆದಿವಾಸಿ ಪನ್ಪುನ ಒಂಜಿ ಭಾಷೆನ ಪಾತಿರ್ರೆ ಅಕ್ಲ ಕಮ್ಯುನಿಟಿ ಮುಲ್ಪ ಕೆಲಸ ಮಲ್ಪರು ಸೊ ಅಂಚಾದ ಅಂಚಿನ ಒಂಜಿ ಚಾತ ಒಂಜಿ ತೋಟ ನಿಕ್ಲಿ ತೋಚ್ಪವೆ ಸೊ ನಮ್ಮಡೆ ಪೋಯಿ ಐಕ್ ದುಂಬು ಈ ಚಾನಲ್ ಮಾತೇರು ಸಬ್ಸ್ಕ್ರೈಬ್ ಮಲ್ತಿರ ಅಕ್ಲ ಐನಾತ್ ಬೇಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಾರ್ತ್ ಈಸ್ಟ್ ಅಂತ ಮಾತ್ರ ಆಗ್ತದೆ ಬೇತೆ ಬೇತೆ ಸ್ಟೇಟ್ಸ್ ನನ್ನೆಲ್ಲ ವೀಡಿಯೋ ಬರ್ರೆಗೊಂಡು ನಿಕ್ಲ ಸಪೋರ್ಟ್ ಬೋಡು ಲೆಟ್ಸ್ ಗೋ ಸೊ ಇನಿ ಚಾತ ತೊಟ್ಟಾಡ ಒಂಜಿ ವಿಡಿಯೋ ಮಲ್ಪರೆಗುಂಡು ಇಂಚ ರೆಕಾರ್ಡಿಂಗ್ ಮಲ್ಪರೆಗುಂಡು ಪನ್ನಾಗ ಓಕೆ ಬರ್ಪ ಪಂದು ಕಾಂಡೆ 7 ಗಂಟೆಗೆ ಬೈದೆ ಸೊ ತುಷಾರ್ ಪಂದು ಮೇನ ಪುದಾರು ಇತ್ತೆ ಮುಲ್ಪ ಸ್ಕೂಲು ಪೋಂದುಲ್ಲೆ ಮುಲ್ಪನೆ ಇಲ್ಲಿ ಕೈತಲ್ಲೆ ಇಂಚ ಮುಲ್ಪ ಶೂಟಿಂಗ್ ಮಲ್ಪರೆ ಉಂಡು ಪಂದಿತ್ತೆ ಇಂಚ ಬೈದೆ ಸೊ ಎಂಕಲ್ನ ಉಡಾಲ್ದು ಇಂಚಿ ಸೋಲ್ ಮೇಲೆ ವಿರೇಗ ಥ್ಯಾಂಕ್ ಯು ಕರ್ರೆ ಚಾತೊಟ್ಟಿಗೆ ಸೇಮೆ ಮಿಕ್ಸರ್ ಕಾರಗಡ್ಡೆ ತಿನ್ನೊಂದು ಈ ವಿಡಿಯೋ ನಿಖಿಲ್ ತೂಲೆ ಅಂಚನೆ ನಿಖಿಲ್ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮಲ್ಪರೆ ಮರಪೋಚಿ ಸೊ ನನ್ನ ಹೊಸತ್ತು ಒಂದು ವಿಡಿಯೋದೊಟ್ಟಿಗೆ ನಿಖಿಲೊಟ್ಟಿಗೆ ತಿಕ್ಕುವೆ ಆತನೆಟ್ಟ ಥ್ಯಾಂಕ್ ಯು ಬಾಯ್ तुम्हारा नाक को काट दो रुको ये टिकट निकाल देता हां ले दो पूरा अभी तक चल रहा है वीडियो काट लोगे फिर चल चंपा चल पैदल पैदल एक नंबर बटन पे तारा तारा नहीं तुम इसको रीटेक करो लेकिन वो क्या हुआ है इस पे